ಅಪ್ಪಗ ಪಪ್ಪಗ ಅಂತ ಹೆಲ್ತ್ ಇಶ್ಯೂಸ್ ಆಡ್ದು ನಮ್ಮ ಫ್ಯಾಮಿಲಿ ಪಂಡೇರು ಇತ್ತೆ ಕಮ್ಲ ಉಂತಾಗ ಅಂತ ಮಸ್ತ್ ಪ್ರೆಷರ್ ಹೈ ಪ್ರೆಷರ್ ಟೆನ್ಷನ್ ತೊಂದಿತ್ತೇರು ಸೊ ಅಂಚ ಬಂದ್ ಬಂದಿತ್ತ ಮನಸ್ ಬತ್ತನ್ಕಿ ನಮ್ಮಲ್ಲ ಕೂಡ ಅವರ ಪಪ್ಪ ಎಂಚೆಲ್ಲ ಅಸೋಸಿಯೇಟೆಡ್ ಉಳ್ಳೇರು ನಮ್ಮ ಇಲ್ಲಾಂಡ ಒಂಜಿ ರಡ್ಡೇರು ಇತ್ತನ ಒಂಜಿ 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 ನಂಗೆ ಹೆಮ್ಮೆ ನಂಗೆ ನನ್ಲ ಒಂತೆ ಇಂಟ್ರೆಸ್ಟ್ ಬರುವಂದು ಅಂಚ ಎನ್ನದು ಯಾನ್ ಕಾಲೇಜ್ ಉಡುಪನ್ನಾಗ ಅಪ್ಪಗ ಜೂನಿಯರ್ ಸ್ಟಾರ್ಟ್ ಮಾಡ್ತೀವಿ ಅಡುವೆ ಕಂಬ್ಲೆಡ್ ಬಲ್ಲದ ಮಲ್ಲೆಡ್ ಜಪಡಾಯ್ನಿ yermal ಆಫ್ಟರ್ ಮೆನಿ ಇಯರ್ಸ್ ಆಫ್ ಗ್ಯಾಪ್ ಬಲ್ಲದ ಮಲ್ಲೈಟ್ ಜಪಡಾಯ್ನಿ ಸ್ವಂತ ಯರು ಕಟ್ಟದು ಅಡುವೆ ಕಂಬ್ಲಾಡ್ ಗಿಡಾರೆ ಸ್ಪೆಷಲಿ ರಿಕ್ವೆಸ್ಟ್ ಮಂತದ ಕೋಲಕ್ಕೆ ಇರೋತರ ಆನಂದ್ ಎರಡಕ್ಕೆ ಒಂದು ಗಿಡ ಪೆರಂಗಾಲ್ಡ್ ಕೃತಿಕ್ ಗೌಡ್ರು ಇತ್ತೆ ಕೋಲಕ್ಕೆ ಗಿಡ ಕೃತಿಕ್ ಅಂತ ಉದ್ದು ಪಪ್ಪ ಉಂಟೆ ಉಮ್ಮೆ ಉದ್ದ ಒಳ್ಳೆ ಉಮ್ಮೆ ನಮ್ಮ ಪಪ್ಪ ನಂಗೆ ದೂರ ತೂವನಾಗ ನಮ್ಮ ಏನು ಶ್ರೀನಿವಾಸ್ ಗೌಡ ಬಾರಿ ಮಲ್ಲ ಜನ ಮಾಡ್ರೆ ಮಸ್ತ್ ಆಟಿಟ್ಯೂಡ್ ಉಪ್ಪು ಮಸ್ತ್ ಜಾಸ್ತಿ ಪಾತ್ರ yermal ಡಾಕ್ಟರ್ chinthan rohit hegde ಈ ಡಾಕ್ಟರ್ ಆದ ಕಸ್ಟಮ್ಸ್ ಅಧಿಕಾರಿ ಆದಿತ್ತನ ರೋಹಿತ್ ಹೆಗ್ಡೆರ್ನ ಕಾಲಡೆ ಇರ್ಲನ್ ಕಟ್ಟಡ ಶುರು ಮಾಡ್ತು 88-89 ಇಸ್ವಿ ಪ್ರಾರಂಭ ಮಾಡ್ತಾರು ಅವರ ಬುಡ್ಚಿನ ಉತ್ತನಗಲ ಮಗನ ಉಮೇದಿರು ಕೂಡ ಇರ್ಲನ್ ಕಟ್ಟದ ಕಮಲ ಕೊಟ್ಟು ಪಾಲ್ಪಡನಾರು yermal ಡಾಕ್ಟರ್ chinthan rohit hegdeರ್ನ ಬಲ್ಲದೆ ಇಲ್ಲಿರಲು ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಯಸ್ಸ ಪುತ್ತರದ ಮಾತಾ ವೀಕ್ಷಕರೆಲ್ಲ ನಮಸ್ಕಾರ ನಮ್ಮ ಇನ್ನಿ ಸುರುತ ವರ್ಷದ yermalದ ತೆಂಕಬಡ ಜೋಡುಗಾರೆ ಕಂಬಳ ಕೊಟ್ಟಲ್ಲ ನಮ್ಮೊಟ್ಟಿಗೊಳ್ಳೆರು yermalದ ತೆಂಕಬಡ ಜೋಡುಗಾರೆ ಕಂಬಳದ ಕಾರ್ಯದರ್ಶಿಗಳು ನಿಖಿಲ ಮಾತಾಡಲ ಪರಿಚಯ ಇಪ್ಪನಾರು ಎರತ ಯಜಮಾನ್ರು yermal rohit hegdeರ್ನ ಸುಪುತ್ರೆಯರು ವೃತ್ತಿಡಿ ವೈದ್ಯರು ಅಂಡ ಕಂಬಳಗ ಬಾರಿ ಆತು ಆರಿಗೆ ಮೋಕೆ yermal ಚಿಂತನ್ ಹೆಗ್ಡೆರ್ ಸರ್ ನಮಸ್ತೆ ಸರ್ ಈರ್ನ ಪಪ್ಪನ ಒಂಜಿ ಕಂಬಳದ ಪ್ರೇಮ ಅವು ಅಫ್ಕೋರ್ಸ್ ಈರೆಗ್ಲ ಟ್ರಾನ್ಸ್ಫರ್ ಆತಂಡ ಈರನ ಬಕ್ಕ ಒಂಜಿ ಕಂಬಳದ ನಂಟು ಎಂಚ ಸ್ಟಾರ್ಟ್ ಅಂಡ ಬಾಲ್ಯಡೇರಿ ಕಂಬಳದ ಪ್ರೇಮ ಪೂರ ಇತ್ತಂಡ ಎಂಚ ಬರ್ತದೆ ದುಂಬು ಪಪ್ಪ 1984-85 ಸ್ಟಾರ್ಟ್ ಮನ್ಪನಗ ಕಮಲ ನಂಗೆ ಕಮಲ ಅಂದ್ ಆತ ನಾಲೆಜ್ ಇತ್ತಿಜಿ ಯಾನ್ ಮೂಲು ಯಾನ್ ಪುಟ್ಟಿದ್ದೀನಿ ಬಾಂಬೆಡ್ ಬಟ್ ಕಲ್ಪನೆ ಬೈತೀನಿ ಊರಿಗೆ ಇನ್ನ ಮೆಡಿಕಲ್ ಡಿಗ್ರಿ ನಿಟ್ಟೆ ಯೂನಿವರ್ಸಿಟಿ ಮಂತೀನಿ MS ಆರ್ಥೋಪೆಡಿಕ್ಸ್ ಮಂತೀನಿ ಏನಪ್ಪ ಯೂನಿವರ್ಸಿಟಿ ಆ 10 ವರ್ಷದ ಟೈಮ್ ಮಸ್ತ್ ಸ್ಟೋರೀಸ್ ಮತ್ತಕ್ಕೆ ಏನೊಂದಿತ್ತೆ ಅಪ್ಪಗ ಪಪ್ಪ ಒಂತ ಬ್ರೇಕ್ ಇದೆ ತೊಂದಿತ್ತೇನೆ ಕಮ್ಲಾಡ್ ಅಪ್ಪಗ ಕಮ್ಲದ ಎಲ್ಲೂ ಆತಿತ್ತಿ ನಮ್ಮ ಇಲ್ಲಡ್ ಒಂಜಿ ಲಡ್ಡಿತ್ತ ಹಂಚಿದೋ ಪಪ್ಪನ ಫ್ರೆಂಡ್ಸ್ ನಗಲ್ಲ ಇಲ್ಲಡಿತ್ತ ಬಟ್ ಅಪ್ಪಗ ದುಂಬದ ಸ್ಟೋರೀಸ್ ಮತ್ತಕ್ಕೆ ಏನಾಗ ಬಾರಿ ಇಂಟ್ರೆಸ್ಟ್ ಸ್ಟಾರ್ಟ್ ಆಂಡ್ ದುಂಬ ನಮ್ಮ ಬೆಲುವಾಯ್ದ ಕಾಲೆ ಬೊಕ ಮೋಡೆ ಅಂತ ಬಾರಿ ಫೇಮಸ್ ಇರು ಆಯ್ತ ಬಗ್ಗೆ ಸ್ಟೋರೀಸ್ ಏನಾಗ ಬಾರಿ ಖುಷಿ ಆಂದಿತ್ತಂದ್ರೆ ಅಪ್ಪಗ ಪಪ್ಪಗ ಅಂತ ಹೆಲ್ತ್ ಇಶ್ಯೂಸ್ ಆಡ್ದು ನಮ್ಮ ಫ್ಯಾಮಿಲಿ ಪಂಡೇರು ಇತ್ತೆ ಕಮ್ಲ ಉಂತಾಗ ಅಂತ ಮಸ್ತ್ ಪ್ರೆಷರ್ ಹೈ ಪ್ರೆಷರ್ ಟೆನ್ಷನ್ ತೊಂದಿತ್ತೇರು ಸೊ ಅಂಚ ಬಂದ್ ಬಂದಿತ್ತ ಯಾನ್ 10 ವರ್ಷ ಮೂಲ ಊರು ಉಪ್ಪನಾಗ ಇಂಚಿನ ಪ್ರತಿ ವಾರ ಕಮ್ಲ ಒಂದಿತ್ತೇನೆ ಅಪ್ಪಗ ಪಪ್ಪನ್ ತಿಕ್ಕರೆ ಬಂದಿತ್ತೆ ಕಮ್ಲೆಲ್ಲ ತೊಂದಿತ್ತೆ ಸೊ ಆಯ್ತಾ ಇಂಟ್ರೆಸ್ಟ್ ಸ್ಟಾರ್ಟ್ ಆನಾಗ ಮನಸ್ ಬತ್ತನ್ಕಿ ನಮ್ಮಲ್ಲ ಕೂಡ ಅವರ ಪಪ್ಪ ಎಂಚೆಲ್ಲ ಅಸೋಸಿಯೇಟೆಡ್ ಉಳ್ಳೇರು ಆರ್ ಕಮ್ಲನ್ ಕಂಪ್ಲೀಟ್ಲಿ ಬಿಡ್ತಿಜೇರು ಏರು ಇತ್ತಿಜಿಂಡಲ್ಲ ಮಧ್ಯಾಡ್ ಆರು ಕಮಿಟೆಡ್ ಇತ್ತೇರು ಅಧ್ಯಕ್ಷರಾದಿಲ್ಲ ಇತ್ತೇರು ಸೊ ಅಂಚೆ ಯಾನ್ ಪಂಡೆ ಪಪ್ಪಡ ನಮ್ಮ ಇಲ್ಲಾಂಡ ಒಂಜಿ ರಡ್ಡೇರು ಇತ್ತನ ಒಂಜಿ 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 ನಂಗೆ ಹೆಮ್ಮೆ ನಂಗೆ ನನ್ಲ ಒಂತೆ ಇಂಟ್ರೆಸ್ಟ್ ಬರುವಂದು ಅಂಚೆ ಎನ್ನದು ಯಾನ್ ಕಾಲೇಜ್ ಉಡುಪನ್ನಾಗ ಅಪ್ಪಗ ಜೂನಿಯರ್ ಸ್ಟಾರ್ಟ್ ಮಾಡ್ತೀವಿ ಅಪ್ಪಗ ಯಾನ್ ಕಾಲೇಜ್ ಆಲ್ಮೋಸ್ಟ್ ಫಿನಿಶ್ ಆನಾಗ ಒಂಜಿ ಏರು ಕಟ್ಟಕಂದ ಅಂಡ್ ಪಪ್ಪಗ ಅಪ್ಪಗ ಪಂದಿತ್ತರು ಬೊಡ್ಚಿ ಅಂದ್ ಅಪ್ಪಗ ಯಾನ್ ಸುರು ಎನ್ನೊಂಜಿ ಎಡ್ಡೆ ಕಮ್ಲ ಅಡ್ವೈಸರ್ ಬಗ ಫ್ರೆಂಡ್ ಉಲ್ಲೇರು ಹೆಜ್ ಮಾಡಿದಾರ ರತೀಶ್ ಅಂದ್ ನಮ್ಮ ಫ್ಯಾಮಿಲಿ ಫ್ರೆಂಡೇ ದುಬ್ಬಡ್ ದಿಂಚಿ ಅಂಚೆ ಆಯ್ಡ ಒಂತೆ ಟಚ್ ಬತ್ತದ ಆಯ್ ಕೂಡ ಹೆಂಗೊಂತೆ ನನ್ನ ನಾಲೆಜ್ ಮತ್ತೆ ಕೊರ್ರೆ ಸ್ಟಾರ್ಟ್ ಬಂತೆ ಅಪ್ಪಗ ಡಿಸೈಡ್ ಮಂತೆ ಮೂಲ್ ಪಪ್ಪಗ ಬಂಗ ಬಡ್ಚಿ ನಮ್ಮ ಹೆಜ್ ಮಾಡಿಡ್ ಆಯ್ನ ಇಲ್ಲಡ್ ಜಾಗ ಇತ್ತನ್ ಎಡ್ಡೆ ಪೊರ್ಲು ತೋಟ ಉಂಡು ಅವಳು ಒಂಜಿ ಕಿದೆ ಕಟ್ಟಗ ಅಂತ ಇತ್ತನ್ ಅವಳು ಏನ್ ಕಿದೆ ಕಟ್ಟದ್ ಸುರುತ್ತ ಅದು ಕೂಡ ಗೊತ್ತಾತೀಜಿ ಎರು ತೂದ್ ಬತ್ತೆ ಅವು ಶಂಕರ ಅಂದು ಬಾರಿ ಜೋರ್ದೇರು ಇತ್ತೆ ಅವು ನೂಜ್ ಮಾಡಿಟ್ಟುಂಡು ಅವೆನ್ನ ರೀ ಎಂಟ್ರಿ ಇಂಟು ಕಮಲಾ ಫೀಲ್ಡ್ ದ yermalದ ಅವು ಸುರುತೇರು ಶಂಕರ ಅಂದ್ ಅಪ್ಪಗ ಪಾಪ ಇತ್ತನ್ ನಮ್ಮ ಮಲ್ಲನ ಒಂದೇ ತಾಕತ್ ಜಾಸ್ತಿ ಅದಂತ ಜೋರ್ ಆಪಣತೆ ಸೊ ಅವು ಫಸ್ಟ್ ಇತ್ತಂದು ಅಪ್ಪಗ ಎರು ಬರ್ಪನ ನಾನಗ ಪಪ್ಪಗ ಪನೋಡೆ ಆಪಣೆ ಗೊತ್ತಾಪಂಡೆ ಸೊ ಅಂಚ ಬೊಕ್ಕ ಅವ್ಲ್ ಕಿದೆ ಕಟ್ಟಿಯ ಯಾಮಂಡೆ ಮೂಲ್ ಬೊಡ್ಚಿ ಅಗುಲ್ ಅಲ್ತ ಹೆಜ್ ಮಾಡಿದ ಟೀಮ್ ಜವಾನಿರ್ ಮತ್ತ ನಮ್ಮ ಬಾರಿ ಎಡ್ಡೆ ಫ್ರೆಂಡ್ಸ್ ಈಗ ಅಗುಲ್ ಪಂಡೆ ನಮ್ಮ ಮೂಲೆ ತಾಂಕೊ ಅಂಚ ಹೆಜ್ ಮಾಡಿ ತಿನ್ ಪಪ್ಪ ಡೈಲಿ ಪೋನ್ ಬರೋಂದಿತ್ತೇವೆ ಅಂಚ ಒಂಜಿ ಎರಡು ಕಂಜಿಲ್ ಮತ್ತ ಕನ ಆ ಟೈಮ್ ಒಂಜಿ ಸಾಂತು ಅಂತ ಬಾರ್ಕೂರ್ ಹಿಡ್ದು ಶಾಂತರಾಮ್ ಶೆಟ್ರು ಒಂಜಿ ಏರು ಕೊರಿಯರು ಅವೇನ್ ಜೋಡಿ ಮತ್ತ ಮಂತದ್ ಬಲ್ಲದ ಇಲ್ಲೆಡ್ ನಮ್ಮ ರೀ ಎಂಟ್ರಿ ಮಂತೀನಿ ಒಂದು ಬ್ಲೂ ಕಲರ್
ಒಂದು ಆಲ್ಮೋಸ್ಟ್ ಒಂಜಿ 5 years ಬ್ಯಾಕ್ 5 years ಬ್ಯಾಕ್ 5-6 years ಬ್ಯಾಕ್ ಒಂದು ಬ್ಲೂ ಕಲರ್ಲ ಬತ್ತಿನ ಐಟೆ ಅವ್ರು ನಮ್ಮ ಒಂಜಿ ಹೊಸ ಬ್ಲೂ ಕಲರ್ ಕೊರ್ನಿ ಟೀಮ್ಗ್ ಅಂಚ ಇದು ಎರಮಲ್ ಕಮ್ಲ ಮಾತ ಬ್ಲೂ ಐ ತೋಜೊಂಡಿಗ್ಲೆ ಈಗ ಅಂಚ ಸೊ ಐಟ್ ರೀಸನ್ ಉಂಟಾ ಸ್ಪೆಸಿಫಿಕ್? ದಾಲ ದಾಲ ರೀಸನ್ ಎನ್ನ ಫೇವ್ರೇಟ್ ಕಲರ್ ಆತು ಸರಿ, okay. ಬೊಕ್ಕ ಐಟ್ ಬಲದಲ್ಲಿ ಐಟ್ ನಮ್ಮ ಪ್ರವೀಣ್ ಕೊಟ್ಟಿನ ಗಿಡ ಇರ್ತೇರು ಕೊಲಕೇರು ಆನಂದೇರ್ ಒಂಜಿ ರಡ್ಡ್ ಕಮ್ಲ ಗಿಡ ಏರು ಐಟ್ ಒಂಜಿ ಅಪಗ ಬಿಜಾರ್ ಪ್ರಸಾದ್ ನೆಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಾರಿ ಪಾರುನ ಇರ್ಲು Okay. ಹೈಯೆಸ್ಟ್ ಮೆಡ್ಲ್ ಮಂದಿ ನಗುಲು ಕಂಟಿನ್ಯೂಸ್ ಮೆಡ್ಲ್ ಮಂದಿರ್ ಐಟ್ ಒಂಜಿ ಮೆಡ್ಲ್ ನಮ್ಮ ಅಂತ ಬ್ರೇಕ್ ಕೊರಿಯ ಅವೊಂಜಿ ಮೋಸ್ಟ್ಲಿ ಕಂಟಿನ್ಯೂಸ್ 15 medal ಉಬಾರ್ದ ಕಂಪ್ಲೀಟ್ ಆನಂದರ್ ಗಿಡ ಅದು ಅವನ್ ಬ್ರೇಕ್ ಮಂತೇರು ಸೊ ಒಂಜಿ ಒಂಜಿ ಸ್ಪೆಷಲ್ ಲೊಕೇಶನ್ ಆತೆ ಬೊಕ್ಕ ಅವೇ ಎರ್ಲು ಸೀನಿಯರ್ ನಮ್ಮ ಸಾಂತು ಇದು ಮುಟ್ಟ ಇತ್ತು ಮರನಿ ಮುಟ್ಟ ನಮ್ಮ ಬೇತಗ್ಲಿ ಕೊರಿಯ ನಂತ ಆಪುಜ ಅಂತ ಸೊ ಅವಿಂದ ಸೀನಿಯರ್ ಗಿಡ ಸಾಂತುಲ ಜೂನಿಯರ್ ಉಪ್ಪನಾಗ ಮುನ್ನೆ ಅಂದ್ ಮರಡಿದ ಮುನ್ನೆ ಅಂತ ಇತ್ತಂದೆ ಆಯ್ತು ಒಟ್ಟಿಗೆ ಅದ್ರಲ್ಲಿ ಕಂಬೈಂಡ್ ಮಂತದ್ದು ನಾವೆರ್ದು ಎಲ್ಲಿ 2 ಸೀರೀಸ್ ಬಂದಿತ್ತೇರೆ ಅವೇ ಜೋಡಿನ ಕಂಟಿನ್ಯೂ ಮನ್ಪಗ ಅಂದ್ ಬೊಕ ಕಿಟ್ಟನ್ನೇ ಮರಡಿದಾರ ನಮಕ್ ಮುನ್ನನ್ ಕೊರಿಯರ್ ಮುನ್ನ ನಮ್ಮ yermal ಕನಾಯ yermal ಬರ್ನಾಗ ನಮ್ಮ ಎರ್ಲೇನ ಯಜಮಾನ್ ಹಿಡ್ದು ಸೀನಿಯರ್ ಆಂಡ್ ಸೀನಿಯರ್ ಆದ್ವಂತ ಕೇರ್ ಅಂತ ಜಾಸ್ತಿ ಬೋರ್ಡ್ ಹಾಕೊಂಡಂದು ಪಾಪ ಬಂಡೆ ನಮ್ಮ yermal ದ ನಮ್ಮ ಒರಿಜಿನಲ್ ಕಿದೆ ಪಿರ ಕನ್ಕ ಅಂತ ಪಿರ ಎರ್ಲು ಮತ್ತೆ ಇದನ್ನ ಅಪಗಡ್ದಿಂಚಿ ಮೂಲೆ ಉಳ್ಳ ಸಾಂತುಲ ಮುನ್ನೆಲ್ಲ ಫಸ್ಟ್ ಕಮ್ಲಾಡೆ ಫಸ್ಟ್ ಮೆಡ್ಲ್ ಬಾರಾಡಿ ಕಮ್ಲಾಡ್ ಕೆಲವು ಆ ವರ್ಷ ಕೆಲವು ಮೆಡ್ಲ್ ಮಂತ ಸೊ ಅಲ್ತರದ ನಮ್ಮ ಜರ್ನಿ ಸ್ಟಾರ್ಟ್ ಆಯ್ತು ಬೊಕ್ಕ ಒಬ್ಬರು ಬಂದು ದೂಜ ಬತ್ತಂಡು ಮೋಸ್ಟ್ಲಿ ಅಂದ್ ಬೊಕ್ಕ ಸಾಂತು ಮುನ್ನೆ ಒಂತೆ ಡಿಫರೆನ್ಸ್ ಅವನ್ ಬತ್ತಂದ್ರೆ ಅದ್ ಮ್ಯಾಚಿಂಗ್ ಅವನ್ ಮುನ್ನೆ ಒಂತೆ ನನ್ನ ತಾಕತ್ ಅದ್ ಮಲ್ಲ ಅಂಡ್ ಸಾಂತು ಮ್ಯಾಚ್ ಆಯ್ಜ ಸೊ ಐಕ್ ನಮ್ಮ ಏರು ನಾಡ್ನಾಗ ದೂಜೇರು ಒಂಜಿ ತಿಕ್ಕಂಡು ದೂಜೇರು ಏರ ರೆಕಮೆಂಡ್ ಮಂದಿರ್ ನಮ್ಮ ಮನೆ ಫ್ರೆಂಡ್ ಅವು ಕೊಂಬೆಲ್ ಕಾರಿಂಜ ದೂಜ ಅಂದ್ ಸೊ ಮಂಜುನಾಥ್ ಗೌಡ್ರು ನಮ್ಮ ಜಾಕಿ ಯಾರು ರೆಕಮೆಂಡ್ ಮಂದಿರ್ ಅವನೊಂಜಿ ಪಾಡ್ಲೆ ಬಾರಿ ಉಳ್ಳಾಡ್ ಗಿಡ ರೇಟ್ ಇರು ಅವೇನ್ ನಮ್ಮ ಒಂಜಿ ಟ್ರಯಲ್ ಮಂತ ಒಂಜಿ ದೇವರನ ಕಮ್ಲ ಬಲಮಂಜಾಡ್ ಗಿಡ ಅವು ಫಸ್ಟ್ ಬತ್ತಂಡು ನೆಕ್ಸ್ಟ್ ಕಮ್ಲಾಡೆ ಬೆದ್ರ ಕಮ್ಲಾಡ್ ಜಬಡಾಯಿನಿ ವಿಶ್ವನಾಥ್ ದೇವಾಡಿಗ ಫಸ್ಟ್ ಮಂತೇರು ನಾಡ್ದು ಮಲ್ಲ ಐಟೆ ಅವು ಅಂಡ್ ನೆಕ್ಸ್ಟ್ ಕಮ್ಲಾಡ್ ನಮ್ಮ ಆಕ್ಚುಲಿ ಪ್ಲಾನಿಂಗ್ ಆಪಿನಿ ಒಂಜಿ ಕ್ಯಾಟಗರಿ ಇದ ಒಂಜಿ ನಮ್ಮ ಒಂಜಿ ಪ್ರತಿ ವರ್ಷ ಅಂಚನೆ ಆಪಿನ್ ಫೈನಲಿ ಬೇತದ ಅದ ಸೊ ನಮ್ಮ ಪೋಯಿನಿ ನಾಡ್ದು ಮಲ್ಲ ಕ್ಯಾಟಗರಿ ಇಡ್ ಅಕಸ್ಮಾತ್ ಐಕ್ ಒಂಜಿ ರಡ್ ಮೆಡ್ಲ್ ಆಂಡ್ ಕೂಡ ಬ್ರೇಕ್ ಆಂಡ್ ಕೂಡ ಒಂಜಿ ಮೆಡ್ಲ್ ಪೋಂಡು ಐಕ್ ಪಪ್ಪ ಅವರ ವಿಶ್ವನಾಥ್ ದೇವಾಡಿಗ ಪಂಡೇರ್ ನಮ್ಮವರ ಬಲ್ಲಡ್ ಮರ ಕಟ್ಟದ್ ಕುದಿ ಮನ್ಪಗ ಐಕ್ ಒಂದ ಸರಿ ಮನ್ಪರೆ ಅಂದ್ ಮರ ಕಟ್ಟದ್ ಮೀಯಾಡ್ ಕುದಿ ಮನ್ಪನಾಗ ಬಾರಿ ಪಾರಂಡ್ ನೆಕ್ಸ್ಟ್ ಕಮ್ಲಾಡ್ ಅಡವೆ ಕಮ್ಲಾಡ್ ಬಲ್ಲದ ಮಲ್ಲಾಡ್ ಜಬಡಾಯಿನಿ yermal ಆಫ್ಟರ್ ಮೆನಿ ಇಯರ್ಸ್ ಆಫ್ ಗ್ಯಾಪ್ ಬಲ್ಲದ ಮಲ್ಲೈಟ್ ಜಬಡಾಯಿನಿ ಸ್ವಂತ ಏರು ಕಟ್ಟದು ಅಡವೆ ಕಮ್ಲಾಡ್ ಗಿಡರೆ ಸ್ಪೆಷಲಿ ರಿಕ್ವೆಸ್ಟ್ ಮಂತದ ಕೋಲಕ್ಕೆ ಇರೋತರ ಆನಂದ್ ಒಂದು ಗಿಡ ಪಾಯಿನಿ ಗಿಡಪ ಅದು ಬಾರಿ ಶೋಕ್ ಗಿಡ ಅದು ಅವೇನ್ ಫೈನಲ್ ಪೊಕ್ಕದ್ ಸೆಕೆಂಡ್ ಮೆಡಲ್ ಆಂಡ್ ಪದವ ಕರ್ನಾಟಕ ಫಸ್ಟ್ ಆಯ್ನಿ ಬಟ್ ಒಂಜಿ ಫೈನಲ್ ಪೊಗ್ಗಿನಾನೇ ನಮಕ್ ಒಂಜಿ ಬಾರಿ ಖುಷಿ ಫಸ್ಟ್ ಟೈಮ್ ಕಟ್ನಾಗನೆ ಬೊಕ ಅವು ವರ್ಷ ಬಲ್ಲದ ಮಲ್ಲೈಟೆ ಗಿಡ ಇನ್ನು ಬೊಕ ಪುತ್ತೂರು ಮೆಡಲ್ ಆಂಡ್ ಸೆಕೆಂಡ್ ಐಕಲಾಡ್ ಸೆಕೆಂಡ್ ಆಂಡ್ ಬೊಕ್ಕ ಅಪ್ಪಗ ವಿಶ್ವನಾಥ್ ದೇವಾಡಿಗರಿಗೆ ಒಂತೆ ಕಾಫ್ ಇಂಜರಿ ಆದ್ ರೆಸ್ಟೆಡ್ ಇತ್ತೇರಿ ಈತ್ ಮಲ್ಲ ರಡ್ಡು ಮಲ್ಲ ಮಲ್ಲ ಇರ್ಲು ಅವೇನಂತೆ ಗಿಡವನ್ ಏರಂದ ಅಪ್ಪಗ ಪಪ್ಪ ಒಂತೆ ಐಟ್ ಮತ ಅರ್ನ ಥಿಂಕಿಂಗ್ ಬೊಕ ಅರ್ನ ಒಂಜಿ ಚಾಯ್ಸ್ ಆಫ್ ಜಾಕೀಸ್ ಬಾರಿ ಎಡ್ಡೆ ಉಂಡು ಅಪ್ಪಗ ಅರ್ ಪೆರಂಗಾಲ್ಡ್ ಕೃತಿಕ್ ಗೌಡ್ರು ಇತ್ತೆ ಕೋಲಕ್ಕೆ ಗಿಡ ಕೃತಿಕ್ ಅಂತ ಉದು ಪಪ್ಪ ಉಂಡ್ರೆ ಉಂಬೆ ಉದ್ದ ಒಲ್ಲೆ ಉಂಬೆ ನಮ್ಮ ಎರುಗ ಆಪುಂಡು ಅಂದ್ ಅಂಚ ಕಟ್ಪಾಡಿ ಕಮ್ಲಾಗ ಆಯನ್ ಕನೈನ್ ಕಟ್ಪಾಡಿ ಕಮ್ಲ ಭಾರಿ ಪಾರುಂಡೆರು ಐಟ್ ಒಂಜಿ ಸೀನ್ ಲ ಉಂಡು ಐ ಥಿಂಕ್ ವಿಚಾರ ಶಕ್ತಿನ ಎರ್ಲು ಇತ್ತ ಎದ್ರುಡು ಉಂಬೆ ಜಾರ್ದು ಬೂರ್ದು ಬಲ್ಲನ್ ಪತ್ತೊಂದು ಬಂದಿತ್ ಒಂಜಿ ಸೀನ್ ಉಂಡತೆ ಮುಲ್ಕಿದ ಅಂಚನೆ ಉಂಬೆ ಬಲ್ ಪತ್ತೊಂದು ಸೀದಾ ಏರುನ್ ಪಾಸೆ ಬಂತೀರಿ ಅಪ್ಪಗ ಐಟ್ ಬಟ್ ಬಾರಿ ಫೈಟ್ ಸೆಮಿಫೈನಲ್ ಪೋಯಿನಿ ಅಪ್ಪಗ ಕೊಳಚೂರು ಕೊಂಡೋಟದ ಅಪ್ಪುಲ ಕಾಜೆ ಹೊಸಬೆಟ್ಟು ಕಾಜೆ ನಿಶಾಂತ್ ಐಟ್ ಅಪ್ಪಗ ಬಾರಿ ಫೈಟ್ ಕೊರೊಂದಿತ್ತಾರೆ ಉಪ್ಪಿನಂಗಡಿ ಕಮ್ಲಾಡ್ ಪಪ್ಪನ ಫೇವರೇಟ್ ಕಮ್ಲ ಪಪ್ಪ ಸ್ಟಾರ್ಟ್ ಮಂದಿನ ಉಪ್ಪಿನಂಗಡಿ ಕಮ್ಲಾಡ್ ಬಿಜಾರ್ ಶಕ್ತಿನ ಅವು ನಮ್ಮ ಜೂನಿಯರ್ ಅವಲ ದಿನ ಅವಲೆ ಉಪ್ಪಿನಂಗಡಿ ಕಮ್ಲಾಡ್ ಒಂಜಿ ದಾದಲ ಒಂಜಿ ಸ್ಪೆಷಲ್ ಆಪುಂಡ್ ಅಂದಿತ್ತಲ್ಲ ಅದನ್ನ ಎರ್ಲುಲ್ಲ ಬಾರಿ ಜೋಶ್ ಹಿಡಿತ ಕೃತಿಕ್ ಗೌಡ ಗಿಡರೆ ಬೊಕ ನಮ್ಮ ಫಸ್ಟ್ ಆಗಿ ನಮ್ಮ ಫಸ್ಟ್ ಮೆಡಲ್ ಬಲ್ಲದ ಮಲ್ಲೆಟ್ ರೀ ಅದು ಅಂಚ ಸೊ ಅಂಚ ಜರ್ನಿ ಕಂಟಿನ್ಯೂ ಆವೊಂದುಂಡು ಬೊಕ ಈ ಸರ್ತಿ ಕೂಡ ನಾವೆರ್ಗ್ ಮನ್ಪಗ ಅಂದ್ ನಾವೆರ್ ಮನ್ಪನಾಗ ನಂಗ ವಿಚಾರ ಶಕ್ತಿ ಪ್ರಸಾದ್ ಶೆಟ್ರ್ ಬಾರಿ ಸಪೋರ್ಟ್ ಮಂತದ್ ಶ್ರೀನಿವಾಸ್ ಗೌಡ್ರೇನ್ ಮಂತ್ ಕೊರಿಯರ್ ಅಂಚ ನಮ್ಮ ರಿಲೇಷನ್ ಬಾರಿ ನಮ್ಮ ರೆಡ್ ಟೀಮ್ yermal ಬೊಕ ಬಿಜಾರ್ ಬಾರಿ ಎಡ್ಡೆಡುಲ್ಲ ಬಾರಿ
ದುಂಬುದಾಯ್ಟ್ ರಾಜೇಶ್ ಅನ್ನೆ ಶಂಕರ್ ಅನ್ನೆ ಮಾತ ಒಳ್ಳೇದು ಶ್ರೀಕಾಂತ್ ಎಡ್ಡೆ ಫ್ರೆಂಡ್ಸ್ ನಮ್ಮ ದುಂಬುಡು ತಿಂಚಿ ಸೊ ಎಡ್ಡೆ ಟೀಮ್ ಬಾಂಡಿಂಗ್ ಒಂದುಂಡು ಬಲ್ಲದ ಎಲ್ಲೆಡ್ ನಾವು ಎಲ್ಲೆಡ್ ಎನ್ನ ಪುದ್ರ ಗಿಡ ನಮ್ಮ ಪುಚ್ಚೊಟ್ಟು ಬೀಡ್ದ ಬೊಗ್ಗು ಏರು ಉಂಡೆ ತೊಂಡ ಅವೇನ್ ಬಲ್ಲದ ಎಲ್ಲೆಟ್ ಬೊಕ ಉಲ್ಲೆ ಪದ್ಯದ ರಾಜ ನಮ್ಮ ಇಲ್ಲಡಿತ್ತಂಡು ನಮ್ಮ ನಾವೇನ ತಾಂಕದ್ ಮಾತ ರೆಡಿ ಮಂತದ್ ಶ್ರೀನಿವಾಸ್ ಗೌಡ ಗಿಡದ್ 4 ಮೆಡ್ಲು ಮಂತ ಇತ್ತ ಒಂದು ಬ್ರೇಕ್ ಉಂಟು ಬೊಗ್ಗು ಏರು ಕೊಂತ ಕಾರ್ಮೆನ್ ಉಂಡು ಅನ್ನೊಂದು ಬ್ರೇಕ್ ಉಂಟು ಬೊಕ ರಾಜ ಏರುಲ ಸೀನಿಯರ್ ಆಂಡ್ ಅಂಚ ಸೊ ಬೊಕ ನಮ್ಮ ನಾಡ್ದ ಮಲ್ಲ ಒಂದು ರಡ್ಡು ಮೆಡ್ಲ್ ಆಂಡ್ ಒಂದೇ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇತ್ತು ಬಟ್ ಇಟ್ಸ್ ಓಕೆ ಸ್ಪೋರ್ಟ್ ಉಂಡು ಕೆಲವು ಜನಕ್ಲೆ ಆಪ್ ಉಂಡು ಕೆಲವು ಜನಕ್ಲೆ ಆಪುಜಿ ಬಟ್ ಅಪಗ ಕಟ್ಪಡಿ ಕಮ್ಲ ಅಕಸ್ಮಾತ್ ಬಂದಾನಾಗ ಪಪ್ಪ ಪಂಡ್ಯರು ಅರಿಗೆ ಒಂದು ಬೇಜಾರ್ ಲಾಂಡ್ ಬಂದಾಯಿನ ಅಕಸ್ಮಾತ್ ವಾಟ್ ಎವರ್ ಆಗಲ್ಲ ರೀಸನ್ಸ್ ಇತ್ತು ಬಟ್ ಆರ್ ಪಂಡ್ಯರ್ ಕೊಂಚ ಕಮ್ಲ ನಂಗೆ ಕೊಂಚ ಆವಡೆ ಅಂದು ಮೂಲ ಪ್ರಶ್ನೆ ಇದೀವನಾಗ ಮೂಲ ಬತ್ತನು ಮೂಲ yermal ಕಮ್ಲ ಮನ್ಪುಲಿ ಅಂದು ಸೊ ಇತ್ತೆ ನಮ್ಮ ಸದ್ಯಗಿತ್ನ ಈ ಇಂಟರ್ವ್ಯೂ ನಮ್ಮ ಮಂತೊಂದುಲ್ಲ ಅಪ್ಪರ್ ಗ್ಯಾಲರಿ ನಮ್ಮ ಗ್ರೌಂಡ್ ಫ್ಲೋರ್ ಇಜ್ಜ ಒಂದೊಂಜಿ ಸ್ಪೆಷಲ್ ನಾಲ್ಕು 4 ಗ್ಯಾಲರೀಸ್ ಉಂಟು ಬಾರಿ ಪೊರ್ಲುದ ಬಾರಿ ಎಡ್ಡೆ ಗಾಲಿ ನಮ್ಮ ಬಡ್ಡೆ ಸೈಡ್ ದ ಗಾಲಿ ಬೊಕ್ಕ ಇನ್ನಿತ ಸೆಕೆಂಡ್ ಡೇ ಸಂಡೇ ಇನಿ 4 ಡೇ ದ ರೆಸ್ಪಾನ್ಸ್ ಬಾರಿ ಶೋಕ್ ಇತ್ತಂದು ಅನ್ಎಕ್ಸ್ಪೆಕ್ಟೆಡ್ ಮಾತುಗಳು ಬತ್ತದ ಪಾಸಿಟಿವ್ ರೆಸ್ಪಾನ್ಸ್ ಕೊರಿಯರ್ ಬಾಕಿ ನಮ್ಮ ಅರೇಂಜ್ಮೆಂಟ್ ಪಾರ್ಕಿಂಗ್ ಫೆಸಿಲಿಟೀಸ್ ಜಾಗ ಅಂತ ಪಾರ್ಕಿಂಗ್ ಕಮ್ಮಿ ಇತ್ತು ನಮ್ಮ ಬೇತೆ ಬೇತೆ ಅರೇಂಜ್ಮೆಂಟ್ ಮಂದ ನಮ್ಮ ಇಡೀ ಊರ್ದಾಗಲ್ ಮಸ್ತ್ ಸಪೋರ್ಟ್ ಬಂದಿರ್ ನೆಕ್ yermal ಒಂಜಿ ಈತ್ ಮಲ್ಲ ಕಮ್ಲ ಆಪಿನ ಬಂಡ ಊರ್ದಾಗ್ಲೆಗ್ಲ ಒಂದಿ ಹೆಮ್ಮೆ ಈತ್ ಹೈ ಸ್ಟ್ಯಾಂಡರ್ಡ್ ಹೈ ಕ್ವಾಲಿಟಿ ಮೆಟೀರಿಯಲ್ಸ್ ಮತ್ತೆ ಟಾಪ್ ಕ್ಲಾಸ್ ಮೆಟೀರಿಯಲ್ಸ್ ಯೂಸ್ ಮಂದ ನಂಗೆ ಎಡ್ಡೆ ಡೊನೇಷನ್ಸ್ ಬೈದಂಡು ಮುಂಬೈ ಮೀಟಿಂಗ್ ದೀದಿತ್ತ ಯಾನ್ yermal ಹರೀಶ್ ಶೆಟ್ಟೆಲ್ಲ ಇತ್ತೇರು ಆರ್ ನಮ್ಮ ಪ್ರೆಸಿಡೆಂಟ್ ಮುಂಬೈ ವಿಂಗದ ಸೊ ಎಡ್ಡೆ ಕಲೆಕ್ಷನ್ ಆಂಡ್ ಪಪ್ಪ ನಮ್ಮ ಮಿತ್ರನಗುಲು ಕಮಲಾ ಪ್ರೇಮಿನಗುಲು ಮತ್ತೆ ಎಡ್ಡೆ ಕಲೆಕ್ಷನ್ ಕೊಡ್ತೇರು ಊರ್ದಗುಲು ಜಾಸ್ತಿ ಕೊಡ್ತೇರು ನಮ್ಮ yermalದಗುಲೆ ಊರ್ದಗುಲು ಜಾಸ್ತಿ ಕೊಡ್ತೇರು ಈ ಕಮಲಾಗ್ ನಮ್ಮ ಇಲ್ಲದಗಲ್ ನಲ್ಲ ಕಾಂಟ್ರಿಬ್ಯೂಷನ್ ಉಂಟು ಟ್ರ್ಯಾಕ್ ಪುಚ್ಚೊಟ್ಟು ಬೀಡು ಫ್ಯಾಮಿಲಿ ಕೊಡ್ತೇರು ಅಂಚ ಗಂತದಲ್ಪ ನಮ್ಮ ಶೀಟ್ ಪಾಡ್ದ ಅವ್ ನಮ್ಮ ಲೆಕ್ಕ ನಮ್ಮ ಅಜ್ಜಿನ ಬುದಾಡು ಅಂಚ ಆಲ್ಮೋಸ್ಟ್ ಓನ್ಲಿ 50-60% ಲ್ಯಾಂಡ್ ನಮ್ಮನೆ ಮತ್ತೆ ಊರ್ದಾಗಲ್ಲ ಮತ್ತೆ ಕಂಬೈಂಡ್ ಅದು ಉಂಟು ಎಕ್ಸ್ಟ್ರಾ ಎರು ಅಂತಾರೆ ಮತ್ತೆ ಅಗುಲೆ ಸಪೋರ್ಟ್ ಬಂತದ ಕ್ಲಿಯರ್ ಬಂತದ ನಂಗೆ ಕೊಂಚ ಈ ಕಮಲಾಗ ಒಂದ್ 2 ದಿನ ಅಗುಲ್ ಕೊಡ್ತೇರು ಅಂಚ ಕಮಲ ಬಾರಿ ಪೊರ್ಲು ಡೌನ್ ಉಂಟು 9 ಗಂಟೆ ಆತಂದು ಸೆಮಿಫೈನಲ್ ಹಿಡಿದು ಫೈನಲ್ ಪೊಕ್ಕೊಂದಿಲ್ಲ 195 ಇಯರ್ಲು ಬೈದ ಬಾರಿ ಮಲ್ಲ ಸಂಖ್ಯೆ ಅವೇನ್ ಈತ್ ಬೇಗ ಮುಟ್ಟ ಸೆಮಿಫೈನಲ್ ಮುಟ್ಟ ಅವನೇ ಎನ್ನ ಲೆಕ್ಕೋಡು ಬಾರಿ ಎಡ್ಡೆ ಒಂಜಿ ಅಚೀವ್ಮೆಂಟ್ ಮಸ್ತ್ ಲೇಟ್ ದಾಲ ಆತಿಜಿ ನಮ್ಮ ಸುರುತ ಕಮಲ ಅಂಚ ನಮಕ್ಲ ಒಂತೆ ಕಲ್ಪರೆಲ್ಲ ತಿಕ್ಕೊಂಡು ಕೆಲವು ಒಂಜಿ 2 ಅಡ್ಜಸ್ಟ್ಮೆಂಟ್ಸ್ ಆರೇ ಉಂಟು ಒಂದು ಚೇಂಜಸ್ ಸ್ಟ್ರಕ್ಚರಲಿ ಚೇಂಜಸ್ ಆರೇ ಉಂಟು ಅದರ್ವೈಸ್ ಮಾತ ಇಡೀ ಸಭೆ ಮತ್ತ ಅಂಗಡಿಲು ಕ್ಯಾಂಟೀನು ಒಂದು ಸ್ಪೆಷಲ್ ಬಂಡ ರಡ್ಡು ಟ್ಯಾಂಕಲ್ ಉಲ್ಲ ಮೂಲು ಒಂಜಿ ತೆಂಕ ಕಮಲ ಕರೆಕ್ಟ್ಲ ಇಜ್ಜಿ ಕೆಲವು ಕಮ್ಲಾಡ್ ಎನ್ನ ಪ್ರಾಕ್ಟಿಕಲ್ ಅಬ್ಸರ್ವೇಷನ್ ಯಾನೆ ಬಂದಿ ರಡ್ಡು ಆವಡಂದು ಬಂಡ ಕೆಲವು ಕಮ್ಲಾಡ್ ಯಾನ್ ತೂತೆ ಟ್ಯಾಂಕ್ ದಲ್ಪ ಹೋದ್ ಕೆಲವು ಲಡಾಯಿ ಆಪಿನ ಆರ್ಗ್ಯುಮೆಂಟ್ ಆಪಿನ ಕಾಪುಡ ಹಾಕೊಂಡು ಇಟ್ಟ ಬುಜಿ ಮತ ಅಂದ್ ಅವು ಕಾಂಪ್ಲಿಕೇಶನ್ ಬಿಡ್ಚಿ ಅಂದ್ ತೆಂಕ ಕರೆಡ್ ಗಿಡ ಅನ್ನೋದು ಆ ಸೈಡ್ ಬೋರ್ಡು ಬಡ ಕರೆಡ್ ಗಿಡ ಅನ್ನೋದು ಈ ಸೈಡ್ ಬರೋಡು ಅಂಚ ಒಂಜಿ ಎನ್ನ ಸ್ಪಾನ್ಸರ್ ಒಂಜಿ ಎನ್ನ ಕಸಿನ್ ಉಲ್ಲೇರ್ ದುಬೈಡ್ದು ಈ ಆರ್ ದುಬೈ ಕಮಿಟಿ ಮುಂಬೈ ಒಂದು yermal ಕಮಲಾದ ದುಬೈ ಕಮಿಟಿ ಪ್ರೆಸಿಡೆಂಟ್ ಆದ್ ದುಬೈಡ್ಲ ನಂಗೆ ಎಡ್ಡೆ ಸಪೋರ್ಟ್ ಬೈದಂಡು ಸೊ ಅವ್ರಿಗೆ ಬಾರಿ ಇಂಟ್ರೆಸ್ಟ್ ಉಂಟು ಕಮಲಾಡ್ ಎಂಡ ಪಾತಿರ್ದ ಇಂಟ್ರೆಸ್ಟ್ ಆಯ್ನಿ ಬಟ್ ಅದ್ರ ಮೊದಲ ಏರು ಗಿಡ ಬಾ ಇನ್ನಿಲ್ಲ ನಾಡ್ದು ಮಲ್ಲ ಅರ್ನ ಬದಡ್ ಗಿಡ ಬಲ್ಲದ ಮಲ್ಲ ಪಪ್ಪನ ಬದಡ್ ಗಿಡ ಅಂಚ ಅಡ್ಡಬಲ ಎನ್ನ ದೊಡ್ಡಪ್ಪನ ಬದಡ್ ಗಿಡ ಐಟ್ ಒಂಜಿ ನಮ್ಮ ರುದ್ರ ಏರು ಒಂದುಂಟು ಐಕ ಬೋಲಿಯಾರ್ದಗೊಲ್ಲ ನಮ್ಮ ಒಟ್ಟು ಗೊಂಜಿ ಮಂತ ಒಂದು yermal ಕಮಲ ಅಂದ್ ಮಾತ ಅಂಚ ಕ್ಯಾಟಗರೀಸ್ ಒಂಜಿ ಉಪ್ಪಾಡಂದ್ ಒಂಜಿ ಫಸ್ಟ್ ಟೈಮ್ ಕಮಲ ಆಪಿನತ್ತ ಈ ಸರ್ತಿ ಮೋಸ್ಟ್ಲಿ ಬಲ್ಲದ ಇಲ್ಲೆಟ್ಲ ಮೆಡ್ಲಾಂಡ್ yermal ದಕ್ಲೆಗ್ ಬೊಕ ನಾವೆರ್ದ ಇಟ್ಲ ಆತಂಡ್ ಅಡ್ಡಪಾಲ ಇಟ್ಲ ಪುತ್ತೂರು ಕಂಬಳಟ್ ಟೋಟಲ್ ಒಂಜಿ 16 ಮೆಡ್ಲಾಂಡ್ ನಮ್ಮ ಇಲ್ಲದ ಎರ್ಲೆಗ್ ಬೇತೆ ಪದರುಪ್ಪು ಬಟ್ ನಮ್ಮ ಎರ್ಲೆಗ್ ಮೆಡ್ಲಾನ ನಂಗೆ ಖುಷಿ ಸೊ ಒಂಜಿ 16 ಮೆಡ್ಲ ಆತಂಡಿ ಈ ಸರ್ತಿ ನಮ್ಮ ಎರ್ಲ ಆಗಲ್ನ ಕೆಲಸ ಮಂದಿರ್ ನಮ್ಮ ಕೆಲಸ ಅಂತ ಜಾಸ್ತಿ ನಮ್ಮ ವಿ ಹ್ಯಾವ್ ಟು ಫೈಂಡ್ ಬೆಟರ್ ಕಾಂಬಿನೇಷನ್ಸ್ ಅಂಡ್ ನಮ್ಮ ಟೀಮ್ ವರ್ಕ್ ಎಡ್ಡೆ ಉಂಡು ನಮ್ಮ ಜಾಕಿ ಶ್ರೀನಿವಾಸ್ ಗೌಡ್ರು ಜಿತೇಶ್ವರ್ನ ಒಂದು 2 ಕಾಂಬಿನೇಷನ್ ಎನ್ನಲೆ ಕೊಡುವ ಆ ಟೀಮ್ ಇಡ್ಲ ಇಜ್ಜಿ ಈತ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ಡ್ ಬೊಕ್ಕ ಎಕ್ಸ್ಪೀರಿಯನ್ಸ್ ಆ್ಯಂಡ್ ಯೂತ್ ಟುಗೆದರ್ ಶ್ರೀನಿವಾಸ್ ಗೌಡ್ರು ಮಸ್ತ್ ನಮಕ್ ಅರ್ಧ ಮಸ್ತ್ ಕಲ್ಪರೆ ತಿಕ್ಕಂಡು ನಂಗೆ ಈ ಸರ್ತಿ ಹೆಂಗ್ ಆತ್ ಶ್ರೀನಿವಾಸ್ ಗೌಡ್ರಿಂದ ಹಾಯ್ ಬಾಯ್ ಆತ ಇತ್ತು ನಮ್ಮ ದೂರ ಹಿಡ್ದಿತ್ತ ಬಟ್ ತೂವನ್ನಾಗ ಅಂಚ ಏನಂದಿತ್ತ ಬಾರಿ ಮಲ್ಲ ಸ್ಟಾರ್ ಅಂಚ ಇಂಚ ಸ್ಟಾರ್ ವ್ಯಾಲ್ಯೂ ಕಂತಿನಾರು ಸ್ವಲ್ಪ ನಂಗೆ ದೂರ ತೂವನ್ನಾಗ ನಮ್ಮ ಏನು ಶ್ರೀನಿವಾಸ್ ಗೌಡ್ರು ಬಾರಿ ಮಲ್ಲ ಜನ ಮಾಡ್ರೆ ಮಸ್ತ್ ಆಟಿಟ್ಯೂಡ್ ಉಪ್ಪು ಮಸ್ತ್ ಜಾಸ್ತಿ ಪಾತ್ರ
ಬಟ್ ಯಾನ್ ಒಂಜಿ ವರ್ಷ ತಿಂಚಿ ಆಯ್ನ ಒಟ್ಟಿಗೆ ಒಳ್ಳೆ ಬಸ್ ಬಾರಿ ಡೌನ್ ಟು ಅರ್ತ್, ಮೋಸ್ಟ್ ಡೌನ್ ಟು ಅರ್ತ್ ಜಾಕಿ ಅನ್ ಇದು ಮಟ್ಟ ತೂತಿನ ಬಾರಿ ಹಾರ್ಡ್ ವರ್ಕಿಂಗ್, ಮಸ್ತ್ ಥಿಂಕಿಂಗ್ ಮನ್ಪೇರು, ಮಸ್ತ್ ಥಿಂಕಿಂಗ್ ಮನ್ ಯಾರನ್ನ ತೂಪ ಪ್ರತಿ ಸಾಲ ಬೊಕ್ಕ ಸ್ವಂತ ವಿಡಿಯೋ ತೂದು ಅವನ ಇಂಚ ಇಂಪ್ರೂವ್ಮೆಂಟ್ ಮನ್ಪುಡ ಅಂತ ಆರು ವರಿಯ ತೂಪೇರಿ ಅಂತ ತೂತೆ ನಾನು ಮಾತಾಡಿದ ಅದೇ ಡಿಸ್ಟರ್ಬ್ ಮನ್ಪರೆ ಹೋಪುಜಿ ಅನ್ನ ಥಿಂಕಿಂಗ್ ಅವು ವೈಕ್ಲ ರೆಡಿ ಇಲ್ಲಿ ಕಂಬಳ ಎಲ್ಲ ಸುಧಾರ್ ಬಂದುಳ್ಳ ಕರೆಕ್ಟ್ ಉಂಟು ಅಂಚ ಅದ್ನ ನಮ್ಮಲ್ಲ ಅದ್ನ ಇಲ್ಲದ ಇರ್ಲಕ್ಕನೆ ನಮಕ್ ಟ್ರೀಟ್ ಮಂದಿರ್ ಅಂಚನೆ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಫ್ಯಾಮಿಲಿ ನಮ್ಮ ಮಾತ ಬಾರಿ ಎಡ್ಡೆ ಎಡ್ಡೆ ಒಂಜಿ ಫ್ಯಾಮಿಲಿ ಲಕ್ಕನೆ ಒಂಜಿ ಉಲ್ಲ ಅರೆಗ್ ಬಲ್ಲೆಡ್ ದಾದ ಸಪೋರ್ಟ್ ಬೋರ್ಡ್ ಉಪ್ಪುನಗ ನಮ್ಮ ಉಲ್ಲ ನಮ್ಗೆ ನಾವೇ ಸಪೋರ್ಟ್ ಬೋರ್ಡ್ ಉಪ್ಪುನಗ ಅರೆಪಲ್ಲ ಉಲ್ಲೇರು ಅಂಚ ನಮ್ಮ ಒಂದೊಂಜಿ ಕಾಂಬಿನೇಷನ್ ಆವೊಂದುಂಟು ಇತ್ತೆ ತೂಡು ನೆಕ್ಸ್ಟ್ ಇಯರ್ ದಾದ ಆಪುಂಡು ಅಂಚ ಸರ್ ಇರ ವೃತ್ತಿಡೊಂಜಿ ವೈದ್ಯರು ಕೆಲವರು ಪಂಡ್ಪೇರು ಕಂಬಳಗ್ ಎಜುಕೇಟೆಡ್ ಕ್ಲಾಸ್ ನಕ್ಲು ಬರ್ಪೇಜರ್ ಪಂಡ ಕೊಂಚ ಅಪ್ಪವಾದ ಪಂಡ ಹೈಕೋರ್ಟ್ ದ ವಕೀಲರ್ ನಕ್ಲು ಬರ್ಪೇರು, ಲಾಯರ್ಸ್ ನಕ್ಲು ಬರ್ಪೇರು, ಇಂಜಿನಿಯರ್ಸ್ ಬಿಸ್ನೆಸ್ ಮ್ಯಾನ್ ಬರ್ಪೇರು. ಈ ಋತು ಇಲ್ಲ ಕೊಂಚ ಕಂಬಳದ ಕ್ರೇಜ್ ಡೇ ಬೈ ಡೇ ಜಾಸ್ತಿ ಆವೊಂದುಂಡು ಐತ ಬಗ್ಗೆ ದಾದ ಪಂಡ್ಪಾರ ಸರ್. ತುಲೆ ಎನ್ನ ಒಂಜಿ ಥಿಂಕಿಂಗ್ ಉಂಟು ಯಾನ್ ಮಸ್ತ್ ಯಾನ್ ಪನ್ಪಿನ ಮದಿ ಬರಿ ಫ್ರಾಂಕ್ ಇಲ್ಲಿ ಕಮ್ಲಾಡ್ಲೆ ಯಾನೇ ಒಂದು ದಿತ್ತಿನ ಅವ್ರು ಮತ್ತೆ ಸಾಲ್ ಮತ್ತೆ ಬೇಗ ಬಿಡ್ಪಾರೆ ಕೆಲ ಜನಕ್ಕೆ ಬೇಜಾರಾದಪ್ಪು ಐಕು ಸಾರಿ ಸಾರಿ ಅಂತ ಕೇನುವೆ ಬಟ್ ಒಂಜಿ ನಮ್ಮ ರೂಲ್ಸ್ ಪ್ರಕಾರನೇ ನಮ್ಮ ಐತೆ ಒಂಜಿ ಪ್ರೊಫೆಷನಲ್ ಫೀಲ್ಡ್ ಉಪ್ಪನಾಗ ನಂಗೆ ರೂಲ್ಸ್ ಪ್ರಕಾರ ಹೋಪಿನ ಒಂತೆ ಅಭ್ಯಾಸ ಉಪ್ಪುಂಡು ಮಸ್ತ್ ಎಜುಕೇಶನ್ ಪ್ರೊಫೆಷನಲ್ಸ್ ಉಲ್ಲ ಕಮ್ಲಾಡಿತ್ತೆ ಡಾಕ್ಟರ್ಸ್ ಉಲ್ಲ ಲಾಯರ್ಸ್ ಉಲ್ಲೇರು ನಾಸದಾರ್ ಪ್ರವೀಣರ್ ಉಲ್ಲೇರು ಸೈಂಟಿಸ್ಟ್ ಅಲ್ಪ ಅಂಚೆ ಮಸ್ತ್ ಎಡ್ಡೆ ಎಜುಕೇಟೆಡ್ ಜನಗಳು ಬರಂದುಲ್ಲೇರು ಬಟ್ ಹೆಂಗ್ ಒಂತೆ ಎನ್ನ ಒಂಜಿ ಸಜೆಷನ್ಸ್ ಕಮಲ ಕಮಿಟಿ ತಗೊಳ್ಳು ಡಿಸಿಷನ್ಸ್ ಮತ್ತೆ ಕೆಲವು ಡಿಸಿಷನ್ಸ್ ತೊಂದ್ರೆ ಒಂತೆ ಭಂಗ ಆಪುಂಡಕ್ಲೆಗ್ ಪೊಲಿಟಿಕಲ್ ಆರ್ ವಾಟ್ ಎವರ್ ಊರ್ದ ಪಾಲಿಟಿಕ್ಸ್ ಮನ್ಪೇರು ಅಂಚ ಟೈಮ್ಸ್ ಹ್ಯಾವ್ ಟು ಚೇಂಜ್ ನಲ್ಲ ಎಜುಕೇಟೆಡ್ ಜನಗಳು ಬರ್ರೆ ರೆಡಿ ಉಲ್ಲೇರು ಬಟ್ ಈಗ ದಾದ ಗೊತ್ತಿಲ್ಲ ಈಗ ರೂಲ್ಸ್ ಔಟ್ ಒಂದು ರೂಲ್ಸ್ ಆವಡ್ ಅಂತ ಕೇಂದ್ರ ಮಸ್ತ್ ಟೈಮ್ ಆಗ್ತದೆ ಬಟ್ ಒಂದ್ ತೋನಾಗ ಇತ್ತೆಲ್ಲ ಒಂದೇ ಮಸ್ತ್ ರಾ ಸ್ಟೇಟೆಡ್ ಉಂಟು ಈ ಫೀಲ್ಡ್ ಈ ಸ್ಪೋರ್ಟ್ ಮಸ್ತ್ ಪೊಟೆನ್ಶಿಯಲ್ ಉಂಟು ಅವೇನ್ ನಮ್ಮ ಏಪ ಉಂಟ ರೂಲ್ಸ್ ಬಂದ್ಪುಜಾರತ್ತೆ ಒಂಜಿ ಎಜುಕೇಟೆಡ್ ಪ್ರೊಫೆಷನಲ್ ನಮ್ಮಲ್ಲಕ ನಮಗ್ ಮಸ್ತ್ ಮಸ್ತ್ ಒಂಜಿ ಇರಿಟೇಟ್ ಆಪಿಲ್ಲ ಕಾಪಿ ಅರ್ಥ ಅಂಡೆ ಇರಿಟೇಟ್ ಪಂಡ ಫಾರ್ ಎಕ್ಸಾಂಪಲ್ ಇತ್ತೆ ಕೆಲವು ಒಂಜೊಂಜಿ ಸಿಂಗಲ್ ಏರುತ್ತ ಓನರ್ಸ್ ಉಲ್ಲೇರು ಆ ಒಂಜೊಂಜಿ ಸಿಂಗಲ್ ಓನರ್ಸ್ ತಗೊಳ್ಳು ಇನಿ ಇರ್ನೊಟ್ಟು ಗುಲ್ಲೇರು ಇರ್ನೊಟ್ಟು ಒಂಜೆರಡು ಕಮ್ಲ ಗಿಡವೇರು ಸೆಟ್ ಆಯ್ಜಿಂಡ ಅಪ್ಪಗ ಇರ್ನ ದೋಸ್ತಿಯೇ ಸೆಟ್ ಆಯ್ಜಿಂಡ ಎನ್ನೊಟ್ಟಿಗೆ ಬರ್ಪೇರು ಅಪ್ಪಗ ಎನ್ನ ದೋಸ್ತಿ ಇರ್ನ ದುಶ್ಮನೆ ಸೊ ಆ ಸಿಂಗಲ್ ಏರು ತಗೊಳ್ಳು ಎನ್ನ ಲೆಕ್ಕೋಡು ಮಸ್ತ್ ರಿಲೇಶನ್ಶಿಪ್ಸ್ ಹಾಲ್ ಮತ್ತೊಂದು ಯಾನ್ ಇರ್ನಲ್ಲ ಸ್ಪೆಸಿಫಿಕ್ ಅಂತ ಬುದರ್ತಲ್ಲ ಮಂಡೇಟ್ ಇಚ್ಚೆನ್ನ ಇಡನ್ ತೂತೆ ಅವ ಆಪಿನ ಜನರಲ್ ಅದ್ ಪನ್ಪಿನ ಸಿಂಗಲ್ ಏರು ತಗೊಳ್ಳು ಇನಿ ಅವಳು ಎಲ್ಲ ಅವಳು ಚೇಂಜ್ ಮಂತೊಂದು ಮತ್ತೆ ಎನ್ನ ಥಿಂಕಿಂಗ್ ಪಂಡ ಎನ್ನ ಥಿಂಕಿಂಗ್ ಒಂದ್ ಇಂಚ ಉಂಟು ಪಂಡ ಓಕೆ ಕೆಲವು ಜನಕ್ಕೆ ರೆಡ್ಡೆ ಪೂಜಿ ಕಾಂಬಿನೇಷನ್ ಹೋಗ್ಬೇಕು ಸೊ ಎನ್ನ ಒಂಜಿ ಸಜೆಷನ್ ಪಂಡ ನಮ್ಮ ಫಸ್ಟ್ ಗೆ ಕಮಿಟಿಗೆ ಬಂದೋಡ ಕಮಿಟಿ ರೂಲ್ಸ್ ಬಂದ್ಕೊಡು ಮಿನಿಮಮ್ ಒಂಜಿ ಐನಾಜಿ ಕಮ್ಲಾಂಡ ಅವೇ ಜೋಡಿ ಗಿಡ ಯಾನ್ ಒಂಜಿ ಕಮ್ಲ ಇನಿ ಒಂಜಿ ಕಮ್ಲ ಬೇತೆ ಎಲ್ಲಿ ಬೇತೆ ಕಮ್ಲ ಬೇತೆ ಇರುತ್ತೆ ಕಂಚಾರ ಬಲ್ಲ ಒಂಜಿ ಮಿನಿಮಮ್ ಒಂಜಿ 4 to 5 ಕಮ್ಲ ಗಿಡ ಬೆಸ್ಟ್ ಸೊಲ್ಯೂಷನ್ ಇಸ್ ಸ್ವಂತ ಇರೋ ಗಿಡ ಅವೇಟ್ ದ ಬೆಸ್ಟ್ ಸೊಲ್ಯೂಷನ್ ಇಜ್ಜಿ ಬಟ್ ಸಮಟೈಮ್ಸ್ ಪ್ರಾಕ್ಟಿಕಲಿ ಆಪುಜಿ ನಮ್ಮಡಲ್ಲ ಕೆಲವು ಸರ್ತಿ ಆಪುಜಿ ನಮ್ಮ ಫ್ರೆಂಡ್ಸ್ ನಗಲಿಡನೆ ಕೇನು ಸೆಟ್ಟಿಂಗ್ ಆಪುಜಿ ನಮ್ಮಡಲ್ಲ ನಮ್ಮ ಕೆಲವು ಫ್ರೆಂಡ್ಸ್ ನಗಲಿಡ ಕೇನು ಏತಾಪುಂಡು ಎನ್ನ ಪಪ್ಪನ ಗುಲ್ಲ ಸ್ವಂತ ಏರು ಗಿಡರನೆ ಟ್ರೈ ಮನ್ಪೇರು ಪನ್ಪೇರು ಏಪಲ ಅಗಲ ದುಮ್ಮದ ಥಿಂಕಿಂಗ್ ಉಂಡುಕಿ ಸ್ವಂತ ಏರು ಗಿಡದೇ ಮೆಡ್ಲಾಪಿನಕ್ಕೆ ಮರ್ಯಾದೆ ಮಾತಾಡಿ ಜಾಸ್ತಿ ಸ್ವಂತ ಜಾಕಿ ಸ್ವಂತ ಟೀಮ್ ಬಟ್ ಅವು ಸಿಂಗಲ್ ಏರು ತಗೊಳು ಒಂದೊಂದ್ ಸರ್ತಿ ಇಡೀ ಎಂಚಿನ ಪನ್ಪೇರು ಒಂಜಿ ಇಡೀ ಈ ಕಮಲ ಫ್ರೆಟರ್ನಿಟಿ ಅಂತ ಕನ್ಫ್ಯೂಷನ್ ಬಾರ್ದು ಬಿಡ್ಪೇರು ಅಪ್ಪಗ ನಮ್ಮ ವಾಟ್ಸಪ್ ಗ್ರೂಪ್ ಉಡ್ಲ ನಮ್ಮ ತೂಪ ಲಡಯ ಒಂದು ಉಪ್ಪುಂಡು ಆ ಎರುಕ್ ಮೆಡ್ಲಾ ದನಿಕ್ ಮೆಡ್ಲಾ ಏನು ಆ ಕೆಲವು ಪಾಪ ತಗೊಳು ಉಪ್ಪೇರು ಅಗಲಡೆ ಎಡ್ಡೆರು ಉಪ್ಪುಂಡು ಅಗಲ್ನ ಪುದರ್ಲ ಬರಪುಜಿ ಕೆಲವು ಸರ್ತಿ ಅರ್ಥ ಅಂಡೆ ದೇ ಮೈಟ್ ಹ್ಯಾವ್ ಟೈಡ್ ಅಪ್ ವಿತ್ ಸಮ್ ಒಂಜಿ ಎಡ್ಡೆ ಫೇಮಸ್ ಟೀಮ್ ದ ಓನರ್ ಒಂಜಿ 20 ಕಮ್ಲಡ್ ಒಂಜಿ 5 ಕಮ್ಲಾಗ್ಲೆ ಕೊರ್ಪೇರು ಎಂಕ ಅವು ಸರಿ ತೋಜ್ಜಿ ರೆಡ್ಡೆರು ಇತ್ತಂಡ 50-50 ಔಟ್ ಎನ್ನ ಲೆಕ್ಕ ದಿಸ್ ಇಸ್ ಮೈ ಥಿಂಕಿಂಗ್ ಸೊ ಅಂಚ ಕೆಲವು ಪಾಯಿಂಟ್ಸ್ ಉಂಟು ಅವು ಮತ್ತೆ ಆಂಡಾತೆ ನನ್ನ ಒಂತೆ ಇಂಟ್ರೆಸ್ಟಿಂಗ್ ಆಪುಂಡು ಮತ್ತೆ ನಮ್ಮ ಮೇನ್ ಪ್ರಾಬ್ಲಮ್ ವಾಟ್ ಐ ಫೀಲ್ ಇಸ್ ಮಾತುಗಳಿತ್ತೆ ಫೈಟ್ ಮನ್ಪುನು ಕಾಂಬಿನೇಷನ್ ಮನ್ಪುನು ಒಂದು ಸೆಕೆಂಡ್ಸ್ ದೂರ ಸ್ಟಾರ್ಟ್ ಆದ 11 ಚಿಲ್ಡ್ರೆಡ್ ಪಾರೋಡು 12 ಪಾರೋಡು ಮತ್ತೆ 10 ಮುಟ್ಟ ಬೈದನು 10.9 ಮುಟ್ಟ ಬೈದನು ರೆಕಾರ್ಡ್ಸ್
ಉನ್ಮತ ಆಪಿನ ಉನ್ಮತ ಟೈಮಿಂಗ್ ತೋದು ಇತ್ತೆ ಒಂಜಿ ವೇಳೆ ಇಮ್ಯಾಜಿನ್ ಮನ್ಪಲೆ ಟೈಮಿಂಗ್ ಇಜ್ಜಿ ಖಾಲಿ ಸೆನ್ಸರ್ ಉಂಡಿಂದೆ ನಂಗೆ ಟೈಮಿಂಗ್ ದ ಟೆನ್ಷನ್ ಇಜ್ಜೆ ನಮ್ಮ ಹೀರೋನು ಎಂಚ ಸ್ಪೀಡ್ ಮನ್ಪೊಲಿ ಅವ್ನು ನಮ್ಮ ಜಾಕಿನ ಮಿತ್ತು ನಮ್ಮ ತಾಂಗೊನ ಮಿತ್ತು ಐತ ಮಿತ್ತು ಅರ್ಥಾನೆ ಸಂಚ ಮತ್ತೆ ಕೆಲವು ಪಾಯಿಂಟ್ಸ್ ಮತ್ತೆ ಚೇಂಜ್ ಆಂಡ ಐ ಆಮ್ ಶೋರ್ ಮೋರ್ ಎಜುಕೇಟೆಡ್ ಪೀಪಲ್ ವಿಲ್ ಕಮ್ಲಾಡ್ ಹೌದು ಸರ್ ಫೈನಲ್ ಅದು ಒಂದು ಫಸ್ಟ್ ವರ್ಷದ ಎಕ್ಸ್ಪೀರಿಯನ್ಸ್ ಹೆಚ್ಚಿದ್ರು ನೈತ ಬಗ್ಗೆ ಅದೆಲ್ಲ ಕಂಬಳ ಫೈನಲ್ ಸ್ಟೇಜ್ ಇಡಲ್ಲ ಓವರ್ ಆಲ್ ಎಕ್ಸ್ಪೀರಿಯನ್ಸ್ ಹೆಚ್ಚಿದ್ರು ಆರ್ಗನೈಸೇಷನ್ ಕಮಿಟಿ ಆಸ್ ಅನ್ ಆರ್ಗನೈಸಿಂಗ್ ಕಮಿಟಿ ಮೆಂಬರ್ ಬಾರಿ ಖುಷಿ ಆಪುಂಡು ಕಮಲ ಕಮ್ಯುನಿಟಿ ತಗಲ್ನ ನಮ್ಮ ಕಮಲ ಕಮಿಟಿ ತಗಲ್ನಲ್ಲ ಮಸ್ತ್ ಸಹಕಾರ ಇತ್ತು ನಮಕ್ ಮಾತಗೊಲ್ ದೇವರಾಜ್ ಶೆಟ್ಟರ್ ಕಡಂಬೇರ್ ಮಾತ ನಮ್ಮ ತೀರ್ಪುಗಾರು ಮಾತಗೊಲ್ ಬತ್ತದ ಪಪ್ಪನ ಆತ್ಮೀಯರ್ನಗೊಲ್ ಮಾತಗೊಲ್ ಬತ್ತದ ಸಜೆಷನ್ಸ್ ಕೊಡ್ತೇರು ಅವೇನ್ ನಮ್ಮ ಯೂಸ್ ಮಂದ ರೆಕ್ಟಿಫೈ ಮಂದ ಆ ಮಂತಿನೇಗೆ ಈತ್ ಪೊರ್ಲ ಆತಂಡ್ 151 meters ಲಾಂಗೆಸ್ಟ್ ಟ್ರ್ಯಾಕ್ ಇನ್ ದ ಹಿಸ್ಟ್ರಿ ಆಫ್ ಕಮಲ ಆತ್ಮಲ್ಲ ಟ್ರ್ಯಾಕ್ ಬಾರಿ ಬಂಗ ಅಂಚ ಸೊ ಬಾರಿ ಖುಷಿ ಆಪುಂಡು ಐ ಆಮ್ ಲುಕಿಂಗ್ ಫಾರ್ವರ್ಡ್ ಟು ದ ಸೆಕೆಂಡ್ ಸೀಸನ್ ಈತ್ ಬರ್ತ ಪಾತಿರ್ಯಾರು ಎರ್ಮಾಳ್ ಕಂಬಳದ ಪ್ರಥಮ ವರ್ಷದ ಶುಭ ಸಂದರ್ಭ ಕಂಬಳ ಸಮಿತಿ ಆರ್ಗನೈಸರ್ ಬೊಕ್ಕ ಎಲ್ಲೆಲ್ಲ ಯಜಮಾನರಲ್ಲ ಇರ್ರಿ ಈತ್ ಬರ್ತ ಟೈಮ್ ಕೊರಿಯರ್ ಬಂಡ ಬಿಸಿ ಶೆಡ್ಯೂಲ್ಡ್ ಮಧ್ಯ ಟೈಮ್ ಕೊರಿಯರ್ ಮಸ್ತ್ ಸೊಲ್ಮೇಲೆ ಪಾತಿರ್ನಾಗ ನಾನು ಅವ್ರ ಡೀಟೇಲ್ ಪಾತ್ರಕ್ಕೆ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ವೆರಿ ಮಚ್ ಬೊಕನಿಕಲ್ನ ವಾಯ್ಸ್ ಆಫ್ ಪುತ್ತೂರ್ ತಗ್ಲಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ಅಂಡ್ ಕೀಪ್ ಡೂಯಿಂಗ್ ದ ಗುಡ್ ವರ್ಕ್ ವಾಟ್ ಯು ಆರ್ ಆಲ್ವೇಸ್ ಡೂಯಿಂಗ್ ಇಂಚಿನೇ ಮತ್ತ ವಿಡಿಯೋಸ್ ಮಂತದ ಕಮಲ ಸ್ಪೋರ್ಟ್ ಗೊಂಜಿ ಎದುರು ಪತ್ತೊಂದು ಪೋಲೆ ನಮಲ ನಿಗಲ್ ನಾಟಕ ಥ್ಯಾಂಕ್ ಯು ಸೊ ಮಚ್ ಸರ್ ಓಕೆ ಸರ್